ಜಿಯಾನ್ ಸ್ಕೂಲು ಪೋಪುಜಿಂದ್ ಇತ್ತನ ಪೂರ ಬ್ಯಾಗ್ ದೆತ್ತು ದೀತೆ ಪಿದೈ ಕೋಪೊಡು ಗುಲ್ದೆ ಇತ್ತೆ ದಾದನ ಗೊತ್ತುಜಿನಿ ಪೋಪುಜೆಗೆ ಮಸ್ತ್ ಕೋಪ ಜಿಯಾನಿಗೆ ಸ್ಕೂಲು ಪಾರಿಜ್ಜಿಂದ್ ಪಾರಿಜ್ಜಿಂದ ಅತ್ತ ಪೋಪುಜಿಂದ್ ಅತ ಜಿಯಾನ ಆ ಎಲ್ಲೆ ಪೋರ್ಚಿ ಎಲ್ಲ ರಜೆ ಮಲ್ಪುಗ ಇನಿ ಪೋಲೆ ಅಂದೆ ಇತ್ತೆ ಪಿದಾಂಡತೆ ನಮ್ಮ ಅಂಗೆಂಜೆಂಚಲ ಪಾಡ್ಡು ಇತ್ತೆ ಇತ್ತೆ ಮನಸ್ ಚೇಂಜ್ ಆಂಡ್ ಇತ್ತೆ ಪೋಪುಜಿಂದ್ ಬಾಬಾ ಗುಡ್ಡು ಪೋಪೆ ಇನಿ ಸ್ಕೂಲು ಅತೆ ಬಾಬು ಓಡೆಗ್ ಅಂಚಂಚನೆ ಇತ್ತ ಪೋಪರ ತಪ್ಪಂಡ ಸ್ಕೂಲುಗು ಪೋಡು ಅದೇ ಬನ್ನಾಗಿರೆ ಚಾಕ್ಲೇಟ್ ತೆತ್ತು ಕೊರ್ಪೇನೆ ಓಕೆ ಈರು ಬಾಲೆ ಪಲ್ಲೆ ಮಮ್ಮಿ ರೇಗೆ ಒಗೇರಿ ಅವೇ ಎಂಚಲಿಕ್ಕೆ ಸಮಾಧಾನ ಮಲ್ತಿದಾಂಡೆ ಮಮ್ಮಿ ಪಿದೆ ಕುಲೋನ್ನು ಇರೇನ್ ಬುಡ್ದು ಪೂಜೇರು ಅಲ್ಪ ಪಿದೆ ಕುಲೋನ್ ಬೇರು ಎನ್ನ ಬಾಬಿ ಎಂಚ ಓದುವೆ ಈರ್ ಬರ್ರಿ ಜೀರು ಪೂರ ಬರೆ ದಾಯಿ ಬೊಕ್ಕ ಮಮ್ಮಿ ಬರ್ಪುಜೇರು ಇದೆಲ್ಲ ತಂಪಾರ ದಾಯೇ ಓರ ಅಂಚೆನತೆ ಜೋಕುಲೆಗ್ ಮೂಡು ಅಕ್ಲೆಲ್ಲ ಚೇಂಜ್ ಆಪುಂಡು ಅಂಚ ನಮನೆ ಇಂಚ ಚೇಂಜ್ ಆಪುಂಡು ಅಂಚೆನೆ ಇತ್ತೆ ಒಂತೆ ಒತ್ತೊಂಡೆ ಪೋರ ತೂಕ ನಾನು ಪಿದಾಡ್ರ ಆಂಡ್ ಪೊರ್ತಿಂಕ್ಲೆಗ್ಲ ಅತ್ತೆ ಬಾಬು ಇನ್ನು ಜಿಯಾನಗ್ ಮಸ್ತ್ ಆತು ನಿನ್ನೆ ಪಾಡ್ತಾನೆ ತರೆ ಬರ್ಚಾರ ಉಂಡು ಬಾಬುಗು ಅದೇ ಅದೇ ಬಾಬಾ ಏನ ಕಲ್ಪದೇರು ಸ್ಕೂಲ್ಡು ಸ್ಕೂಲ್ಡು ಇದನ್ನ ತುಳು ಶೋಕ್ ಆಪುಂಗೆ ಹಾಂ ಇದು ತುಳು ಪಾತಿಯನ್ನ ಶೋಕ್ ಆಪುಂಗೆ ಶರತ್ ಮಾಮಂದು ಆ ಪಂಡೇರಿ ಇದು ತುಳು ಪಾತಿಯನ್ನ ಶೋಕ್ ಆಪುಂಗೆ thank you ಬಲ್ಲೆ thank you ಬಲ್ಲೆ thank you ಬಲ್ಲೆ ಹ್ಞೂ thank you ಇಜ್ಜಿ ಹ್ಞೂ ಒಂದು ಕಾಲಿ ಇಂಚ ಇತ್ತೆ ಎಂಕುಲರ ಪೋದು ಬರ್ಪ ಟ್ಯೂಷನ್ ಹೊರ ಬುಡ್ದು ಬರ್ಪೆ ಜಿಯಾನೇನ ಇಂಕ್ಲೆನ ಮುದ್ದು ಬಾಬು ಇತ್ತೆ ಟ್ಯೂಷನ್ ಹೋಗುನ ಅತ್ತೆ ಬಾಬು ಅದೇ ಬಾಯ್ ಪಲ್ಲೆ ಬಾಯ್ ಜಿಯಾನ್ ರೆಡಿ ಆಯಿ ಪೋಪುನ ಸ್ಕೂಲ್ಗೆ ಟ್ಯೂಷನ್ಗೆ ಬಾಯ್ ಬಲ್ಲೆ ಅಕ್ಕನೊಟ್ಟುಡು ಅಕ್ಕನಕ್ಲು ಬರ್ಪೇರು ನಮ್ಮ ಪೋಯ್ ಬೊಕ್ಕ ಹಾಂ ಅವು ಜಿಯಾನ್ ಶೋಕ್ ತೋಜುವೆ ತುಲಿ ಶೋಕ್ ತಾರೆ ಪೂರ ಬರ್ಚಿದ್ ಪಿದಾಣಿ ಅದೇ ಜಿಯಾನ್ ಅದೇ ಎಂಚ ಜಿಯಾನ್ ಬ್ಯಾಗ್ ಪೂರ ಪಾಡ್ದು ಪಿದಾಡ್ನಿ ಅದೇ ಬಾಬುನ ಬ್ಯಾಗ್ ಗೊಂಬೆ ಪೂರ ಉಂಡು ತುಲಿ ಅದೇ ಬಾಬಾ ತಿರ್ಗಲಿ ವಾ ಇವತ್ತು ಶೋಕುದ ಗೊಂಬೆ ಯಾ ಮಮ್ಮಿ ಪುರ್ತು ಬರ್ಪೇರು ಬೊಕ್ಕ ತಾರ ಬರ್ಪೇರಿರೇನು ಪಿದಾಯ್ಕು ಲೋನ್ ವೇನು ಅವೇ ಇರುವುಲೈ ಪೋಡು ಓಕೆ ಓಕೆ ಪಲ್ಲೆ ಇಂಚ ಪಲ್ಲೆ ಓಕೆ ನೋ ಇಜ್ಜಿ ಓಕೆ ಪಲ್ಲೆ ದಾಯೆ ಯಾ ಪಿದೆ ಕೂಚ್ರಿ ತೂ ಬರೆ ಪುನ ತೂಕ ಓಕೆ ಆವ್ ಯಾ ಬನ್ನ ಚಾಕ್ಲೇಟ್ ಕಣಪ್ಪನ್ ಬಡ್ಚೇರೇಗ ದಯ್ ಜಿಯಾನೆಲ್ಲ ಟ್ಯೂಷನ್ ಬಿಡ್ದು ಬರ್ತೆ ಬತ್ತದು ದೇವರಿಗೆ ಒಂಜಿ ದೀಪ ದೀಯ ಬಯ್ಯಡ ಒಂಜಿ ದೀಪ ದೀಪತ್ತೆ ಕಾಂಡೆಲ್ಲ ಬಯ್ಯಡ್ಲ ಅಂಚ ದೇವರಿಗೆ ಒಂಜಿ ದೀಪ ದೀಯ ದೀಪ ದೀಪಕ್ಕೆನ್ನ ಕೆಲಸ ಪೂರ ಶುರು ಆಪುಂಡು ಬಯ್ಯದ ಅಡಿಗೆ ಅವು ಉಂದಾಡ್ ಏನಲ್ಲ ಐದು ಒಂಚೂರು ಮನಸ್ಸಿಗೆ ನೆಮ್ಮದಿ ಆಪುಂಡು ಐಕ್ಕೋಸ್ಕರ ಸುರುಕು ಜಿಯಾನನ್ ಬುಡ್ತು ಬತ್ತದ ಕೈ ಕಾಲು ಪೂರ ದೆಕ್ಕದು ದೇವರಿಗೆ ಒಂಜಿ ದೀಪ ದೀಪನು ಅಂಚ ಇನಿ ಕಶ್ಬುಗು ದಾದ ಮಲ್ಪುಂಡು ಗೊತ್ತಾವೊಂದು ಇಜ್ಜಿ ಎಂಕ್ ಒಂಜಿ ತೆಕ್ಕರೆ ಉಂಡು ತೆಕ್ಕರೆದ ತಲ್ಲಿ ಮಲ್ಪುಗಂದುಲ್ಲೆ ಬೊಕ್ಕ ತೂಕ ಇನ್ನೊಂದಲ ಮಲ್ಪುನ ಉಂಡು ಇತ್ತೆ ತೆಕ್ಕರೆದ ತಲ್ಲಿ ಒಂಜಿ ಮಲ್ಪೆ ಬಲೆ ನಿಕ್ಲೆಗೆಲ್ಲ ತೋಜಪ್ಪವೆ ಯಾನ್ ಯಾನ್ ಎಂಚ ತೆಕ್ಕರೆದ ತಲ್ಲಿ ಮಲ್ಪೆ ಅಂದ್ ತಲ್ಲಿ ಪನ್ಪೇರು ಬೊಕ್ಕ ಏನ ಪನ್ಪೇರು ಎಂಕ್ ಕನ್ನಡೊಡು ಏನ ಪನ್ಪುನ ಗೊತ್ತಿಜ್ಜಿ ತುಳುಟಂಡ ತೆಕ್ಕರೆದ ತಲ್ಲಿ ಪನ್ಪ ನಿಕ್ಲೆ ತೂನ ಗೊತ್ತಾವು ಎಂಚ ಅಂದ್ ಮಸ್ತ್ ಈಸಿ ಉಂಡು ಮಲ್ಪಾರ್ಲ ಹೆಚ್ಚ ಟೈಮ್ಲ ಬುಡ್ಚಿ ಒಂದು 5 ನಿಮಿಷ ಉಂಡು ಬಲೆ ಅಂತ ತೋಜಪ್ಪವೆ ನಿಕ್ಲೆಗ್ ಎಂಚ ಮಲ್ಪುನು ಪಂದ್ ಅಲ್ಲಿಗೆ ಅನಿತ ರೆಡಿ ಮಲ್ತೊಂದುಲ್ಲೆ ತಾರಾಯಿ ಪಾಡಿಯೆ ಬೊಕ್ಕೊಂಚೂರು ಒಂದು ದಾಸಿಮಿ ತೋಜಿಂಡ ತೋಜಿಂದ ಪಾಡ್ದಾಂಡ್ ದಾಸಿಮಿ ಪಾಡಿಯೆ ಆ ಒಂಜಿ ಏತ್ ಮಾಡ ಏತ್ ಮಂಡ ಈತ್ ಈತ್ ಮಲ್ಲ ಚಮಚೋಡು ಏನ್ ಅರ್ಧ ಚಮಚದ ಆತ ಪಾಡುವೆ. ಬೊಕ್ಕ ರಡ್ಡ್ ಕೆಂಪು ಮುಂಚಿ ಉಂದು ಖಾರಲುಂಡು ಕಲರ್ಲ ಬರ್ಪುಂಡು. ಐಕ್ ರಡ್ಡ್ ಪಾಡ್ದೆ ಒಂಜಿ ಎಲ್ಯ ಪಾಡ್ದೆ ಪಂಡ ಉಂದು ಜಾಸ್ತಿ ಖಾರ ಬಂತಂಡ ಕಷ್ಪದಲೆ ಕಾಪುಂಡು ತಲ್ಲಿ ಅತೆ ಹೆಚ್ಚ ಖಾರಲ ಆರ ಬಲ್ಲಿ ಐಕೋಸ್ಕರ ಉಂದು ಕಡೆಯವರ ಈತೆ ನಮಕ್ ಏನಂದಿನ ಕಡೆ ಐತೆ ಐದು ಬೊಕ್ಕ ನಿಕ್ಲೆ ತಿಕ್ಕುವೆ ಕಡೆದಾಂಡ್ ಕಡೆದು ಈತ್ ಈತ್ ಸಣ್ಣ ಬಂತೆ. ಬೊಕ್ಕ ಪಂಡ ಕಡೆನಾಗ ಒಂಚೂರು ಬೆಳ್ಳುಳ್ಳಿ ಪಾಡೋಡು ಒಂಜಿ ರಡ್ಡ್ ಮೂಜಿ ಅರಿ ಬಂತೆರತೆ ರಡ್ಡ್ ಮೂಜಿ ಎಸಳು ಆ ಬೆಳ್ಳುಳ್ಳಿ ಪಾಡು ಹಿಂಗೆ ಪಂಡ್ರ ತತ್ಪುಂಡು ಏನ್ ಪಾಡಿಯೆ. ಐಡ್ ಬೊಕ್ಕ ದಾದ ಪಂಡ ಉಂದು ಒಂಜಿ ನೀರುಳ್ಳಿ ಒಂಜಿ ತೆಕ್ಕರೆ ರಡ್ಡ್ ಟೊಮೆಟೊ ದೆತ್ತೊಂದೆ ಮತ್ತೆ ಪುಲ್ಪೆನ ಹಾಕೊಂಡತೆ ಐಕೋಸ್ಕರ ಒಂಜೇ ಕಾಯಿ ಮುಂಚಿ ದೆತ್ತೊಂದೆ ದಾಯೆ ಪಂಡ ಕಾಯಿ ಮುಂಚಿ ಒಂಚೂರು ಪರ್ಮಲ ಬರ್ಪುಂಡು ಪಂದ್ ಪಾಂಡ ಒಂಚೂರು ಟೇಸ್ಟ್ ಚೇಂಜ್ ತಿಕ್ಕಂಡ ಕಾಯಿ ಮುಂಚಿ ಒಂಚೂರು ಪಾಂಡ ಮೂಡು ಕಟ್ ಮಲ್ತದ ಒಂಜಿ ಪರ್ಮಲ ಬರ್ಪುಂಡು. ಬೊಕ್ಕ ಹೆಚ್ಚ ಪಾಂಡ ಒಂಚೂರು ಖಾರ ಹಾಪುನತೆ ಅವು ಎಡ್ಡೆ ಆಪುಜಿ ಐಕೋಸ್ಕರ ಒಂಜೆ ದೆತ್ತೊಂದೆ ಅವಲ ಎಲ್ಯ ದೆತ್ತೊಂದೆ ಯಾನು ಒಂಜಿ ನಿತ್ಯ ನೀನ ಮಲ್ಪೆ ಪಂಡ ಸುರುಕು ನೀನು ಪೂರ ಕಟ್ ಮಲ್ತದ ಬೊಕ್ಕ ನಿಕ್ಲೆ ತೊಜಪ್ಪವೆ ಯಾನು ದಾಲ ಬಂಗಾನಿ ಇಚ್ಚಿ ಬೊಕ್ಕ ಒಂಜಿ ಉಪ್ಪು ಈತೆ ಓಡಾಯಿನ ಮಾತ್ರ ವನಸಗಂತು ಪನ್ಪುನಿ ಬೊರ್ಚಿ ಎಂಕ್ಲೆ ಮಾತೆರೆಗ್ಲ ಉಂದು ಉಂದು ತಲ್ಲಿ ಮಲ್ತ್ ನಾನಿ ಮಸ್ತ್ ಇಷ್ಟ ಆಪುನು. ಮೂಲ ಅವಡು ಅತಿಗೆನಾಗ್ಲೆಗ್ಲ ಮಸ್ತ್ ಇಷ್ಟ ಉಂದು ಅತಿಗೆಲ ಪಾಡ್ದೆರ್ ಆರ್ನ ಚಾನಲ್ಡ್. ಉಂದೇನವ್ರೆ ಕಟ್ ಮಲ್ಪೆ ಕಟ್ ಮಲ್ಪುನ ದಾದ ತಜಪವನ ಅತೆ ಐಕೋಸ್ಕರ ಗಡಿ ಗಡಿ ಅಂಚಿ ತೂಪೆದೆ ಪಂಡೆ ಇದ್ರದ್ದು ಡೋರ್ದೆ ಇದೆ ಐಕೋಸ್ಕರ ಒಂಚೂರು ಚೂರು ಅಂಚೆ ಅಂಚಿ ತೂವೊಡು ಆಪುಂಡು. ಯಾನಿಗೆ ಎಂಕೆ ಚೇಂಜ್ ತೋಜೊಂದು ಲೇನ ಗೊತ್ತು ಬೊಂಬೆಡ್ ಅಂತೂ ಮಸ್ತ್ ಶೆಕೆ ಕುಲ್ಲಾರ ಆಪುಜ ನಮ್ಮ ಶೆಕೆ ಐಕೋಸ್ಕರ ಏನು ಜುಟ್ಟು ಕಟ್ಟದ್ ಬಿಡ್ತು ಅಂಚ ಇತ್ತೆ ಸುರುಕು ಏನ ಮಲ್ಪುನು ಪಂಡ ಉಂದೆನ್ ಪೂರ ಕಟ್ ಮಲ್ತೊನ್ವೆ ಕಟ್ ಮಲ್ತ್ ಬೊಕ್ಕ ನಿಕ್ಲೆ ತಿಕ್ಕುವೆ ಕಟ್ ಮಲ್ತದ್ ತಜಪವೆ ಕಟ್ ಕಟ್ ಮಲ್ತದ್ ತಜಪವೆ ಆಯ್ತಾ ಕಟ್ ಮಲ್ತದ್ ಆಯೆ ಬೊಕ್ಕ ನಿಕ್ಲೆ ತಜಪವೆ. ಈ ಕಡೆ ಯಾನ್ ಬೊಗೊನಿ ಪೂರ ನೆಟ್ ಇತ್ತನತೆ ಲೈನ್ಗ್ ಅವು ಸರಿ ಕ್ಲಿಯರ್ ತೋಜೊಂದು ಇತ್ತಿಜ್ಜಿ ಇತ್ತೆ ಇತ್ತೆ ಪೂರ ಬರಿಕ್ ದೀನ್ ಎಡ್ದೋಗ ಇತ್ತೆ ಶುಕ್ ತೋಜುಂತಲೆ ಪನ್ಪುನತೆ ಏತ್ ಜಾಗ ಇತ್ತುಂಡಲೆ ಅವು ಕಿಚನ್ಡ್ ಪೂರ ಅಲ್ಪ ಅಲ್ಪ ದೀಪ ನಮ ತೆಕ್ಕರೆಲ್ಲ ಕಟ್ ಮಲ್ತೆ ಉಂದು ಮುಲ್ಪದ ತಿಕ್ಕರೆ ಉಂದು ಪರ್ಮಲ್ ಇಜ್ಜಿ ನಮ್ಮನ ಊರ್ದ ತಿಕ್ಕರೆ ಗೊತ್ತಿಪ್ಪು ಅವು ಕಟ್ ಮಲ್ಪುನಗನೆ ತಿನ್ಕ ತಿನ್ಕ ಅಂದ್ ಎಲ್ಲ ತಿನ್ನನ್ನಗ್ಲೆಗ್ಲ ಆತ್ ಇಷ್ಟ ಆಪುಂಡು. ಮುಲ್ತೊಂಥರ ಬೇತೆ ಐತೆ ಊರ್ದ ಪಚ್ಚೆ ಪಚ್ಚೆ ಇಪ್ಪುಂಡು. ತೆಕ್ಕರೆ ಕಟ್ ಮಲ್ತೆ ಅಲ್ಲಿ ಒಂದು ಟೊಮೆಟೊ ನೀರುಳ್ಳಿ ಕಾಯಿ ಮುಂಚಿ ಚುಚುರಿ ಮಲ್ಲ ಮಲ್ಲ ಕಟ್ ಮಲ್ತಿದೆ ಪಂಡ ಜಿಯನ್ಲ ತಿನ್ಪೈತೆ ಐಕೋಸ್ಕರ ನೆಟ್ಟು ಪಾಡೊಂದಿಲ್ಲ. ಹೆಚ್ಚಿನಕ್ಲೆ ಊರುಡಿತ್ತಿನಕ್ಲೆ ಗೊತ್ತಿಪ್ಪುಂಡು. ಬೊಂಬೆ ಬರುತ್ತೀರ ತಗಲೆ ಗೊತ್ತಿಪ್ಪು ಹೆಚ್ಚಿನಕ್ಲೆ ಒಂದು ಗೊತ್ತಿಪ್ಪು ಐಕೋಸ್ಕರ ಬೇತೆ ಬೇತೆ ನಮ್ಮ ಮಲ್ಪೇರು ಯಾನ್ ಹೆಚ್ಚಾಗಿ ಇಂಚೆ ಮಲ್ಪುಂಡು ಅದೇ ನೆಕ್ಕಿತ್ತೆ ನಮ್ಮ ಒಂಚೂರು ಉಪ್ಪು ಪಾಡ್ಗ ಒಂಜಿ ಈತ್ ಉಪ್ಪು ಪಾಡ್ವೆ ಚೂರು ಪಾಡೊನ್ಗ ಸಪ್ಪೆ ಹಾಕೊಂಡು ಬೊಕ್ಕ ಏತ್ ಪಂಡಲ ಅವು ರುಚಿಗೆ ತಕ್ಕ ಏತ್ ಬೋಡಾತ್ ಉಂದು ಯಾನ್ ಸಲಾಡ್ದ ಫಸ್ಟ್ ಯೂಟ್ಯೂಬ್ ಮಲ್ತೈತೆ ಏಪ ಏನು ಯೂಟ್ಯೂಬ್ ಶುರು ಮಲ್ತೆ ಪೋಯಿ ವರ್ಷ ಆ ಟೈಮ್ ಎಂಕೆ ವ್ಲಾಗ್ ಮಲ್ಪೊಡೊಂದು ಆಸೆ ಆದಿತ್ತುಂಡು ಅಂಡ್ ಏನ ಮಲ್ಪೊಡು ಎಂಚ ಮಲ್ಪೊಡು ಗೊತ್ತಾವಂದಿತ್ತಿಜಿ ಯಾನ್ ಶುರು ಮಲ್ತದನ್ ಪಂಡ ತೆಕ್ಕಾರಿದ ತಲ್ಲಿ ಶುರುಕ್ ಯಾನ್ ಜಿಯಾನ್ನ ಟ್ರೈನ್ಡ್ ಎಂಕ್ ಫಸ್ಟ್ ಟೈಮ್ ಜಿಯಾನ್ ಬೊಂಬೈ ಬರ್ತೈತೆ ಅವು ವಿಡಿಯೋ ಪಾಡಿಯೆ ಅವು ಶಾರ್ಟ್ ವಿಡಿಯೋ ಇತ್ತು ಅವು ಪಾಡಿಯೆ ಐಡ್ದ್ ಬೊಕ್ಕ ಸರಿ ನೆನಪುಂಡು ಅವು ರಾತ್ರಿ ಯಾನ್ ಅಪ್ಲೋಡ್ ಮಲ್ತೇನೆ ಯೂಟ್ಯೂಬ್ ಎಂಕುಲು ಮಧ್ಯಾಹ್ನ ಮಲ್ತಾತೆ ರಾತ್ರಿ ತೂಕ ಎಂಚ ಅಪ್ಲೋಡ್ ಎಂಕ್ ಆತ್ನೇಟ ಎಂಚ ಅಪ್ಲೋಡ್ ಮಲ್ಪೊಡು ಗೊತ್ತಿಜತೆ ತೂಕ ಪಂದ್ ಫುಲ್ ಒಂದು ಅಪ್ಲೋಡ್ ಮಲ್ತೆ ಜಿಯನ್ನ ಪೊಪ್ಪ ಪೂರ ಇತ್ತಿರ ಆ ಪಂದ್ ಕೊರಿಯರ್ ಎಂಕ್ ಅಂತಂತೆ ಐಡ್ದ್ ಬೊಕ್ಕ ನೆಕ್ಸ್ಟ್ ಮನದನಿಗೆ ಪಾಡೋಡತೆ ವಿಡಿಯೋ ಎಂಕಂತ ಪಾತೆರ ಬರೊಂದಿತ್ತಿ ಜಿತ್ತೆಂಚ ಎಂಕೊಂತ ಪಂಡ ಪಾತೆರ್ನ ಬಾಯಿ ಪೂರ ಕಟ್ಟುಂಡು ಎಂಕ್ ಎಂಚ ಪಂಡ ಗೊತ್ತಾಪುಜಿ ಏನ ಪಾತೆರಡು ಪಂದ್ ಸಡನ್ಲಿ ಒರ ಪಾತೆರ ಶುರು ಮಲ್ತೇನ ಬೊಕ್ಕ ಉಂತಾವುಜಿ ನಿಕ್ಲೆಗ್ಲ ಗೊತ್ತುಂಡು ಅವು ಎಡಿಟ್ ಮಲ್ಪುನಗ ಅರ್ಧಗ್ ಅರ್ಧ ಉಂಡತೆ ಕಟ್ ಮಲ್ಪುಂದೆ ಪಂಡ ಆತ ಪಾತೆರ್ ದಿಪ್ಪ್ಯಾನ ಇಕ್ಕೋಸ್ಕರ ಅಂಚಾದ್ ಯಾನ್ ತೆಕ್ಕರದ ತಲ್ಲಿ ಪಂದ್ ಸುರುಕು ಪಾಡ್ದನಿ ಯಾನ್ ಐಕ್ ಮಾತ್ರ ವ್ಯೂಸ್ ಆತ್ ಪೋತುಜಿ ಪಂಡ ಅಪ ಶುರು ಮಲ್ತನ ಅತ್ತೆ ಏರೆಗ್ಲ ಗೊತ್ತುಜಿ ಯಾನ್ ಯೂಟ್ಯೂಬ್ ಶುರು ಮಲ್ತೊಂದುಲ್ಲೆ ಪಂದ್ ಇತ್ತೆ ಅರೆಪ್ಪಾಡೊಂದುಲ್ಲೆ ಬೊಕ್ಕ ಹೆಚ್ಚನಕ್ ನೀರ್ ಪಾಡ್ರೆ ಬಲ್ಲಿ ಪಂಡ ತೆಕ್ಕರೆ ನೀರ್ ಬುಡ್ಪುಂಡತೆ ಐಕ್ಕೋಸ್ಕರ ಚೂರು ಪಾಡ್ಗ ನೀರು ಪಂಡ ಅರೆಪ್ಪು ಇಂಗ್ ಮಲ್ತದ ಪಾಡತೆ ಐಕ್ಕೋಸ್ಕರ ಬೊಕ್ಕ ಹೆಚ್ಚ ಎಂಕ್ ಕೆಲವು ತುಳುಟ್ಟು ಎಂಕಲ್ನ ಸೈಡ್ದ ಬೇತೆ ಇಪ್ಪುಂಡು ಎಂಕಲ್ನ ಎಂಕ್ಲೆನ ಬೇತೆ ಇಪ್ಪುಂಡು ಕೆಲವು ಸೈಡ್ ತಕ್ಲೆನ ಕೆಲವು ಸೈಡ್ ಬೇತೆ ಬೇತೆ ಭಾಷೆ ಭಾಷೆ ಪಂಡ ಒಂಜೊಂಜಿ ವರ್ಡ್ ಬೇತೆ ಬೇತೆ ಪನ್ಪೆರ್ ಅಂಚ ಒಂಚೂರು ಪೋಡಿಗೆಲ ಆಪುಂಡು ತುಳುಟು ಐನೆಲ್ಲ ಸಂಜಾರ. ತುಲೆ ಒಂಜಿ 5 ನಿಮಿಷದ ಕಷ್ಟ ಜೋರ್ ಬಡಾಯಿನಾಗ್ಲೆ ಉಂದೆನ್ ಮಲ್ಪೊಲಿ ರಡ್ಡ್ ವನಸ್ಲ ಜಾಸ್ತಿ ಪೋಪುಂಡು. ಉಂದೆಕ್ ಮಾತ್ರ ಉಂದು ಪಂಡ್ರೆ ಮದತ್ಪುಂಡು. ಮುಂಚಿ ಪೂರ ಫ್ರೈ ಮಲ್ಪರಿಜ್ಜಿ ಪಜ್ಜೆ ಪಾಡ್ರೆ ದಾಸಿಮಿ ಆವಡ್ ಮುಂಚು ಆವಡ್ ಪೂರ ಪಜ್ಜೆ ಪಾಡೋಡು ಅಪಗನೆ ಟೇಸ್ಟ್ ಬರ್ಪುಂಡು. ಫ್ರೈ ಮಲ್ಪರಿಜ್ಜಿ ನಿಕ್ ಉಂದು ಕಜ್ಜಿ ಕಶ್ಪು ಪನ್ಪೆರತ್ತೆ ಅಂಚ. ಉಂದು ಬೊಕ್ಕ ಇತ್ತ ಮಲ್ತೆಂಡ ರಾತ್ರೆ ಮುಟ್ಟ ದೀವೊಲಿ ಬೊಕ್ಕ ಮನದನಿಗೆ ನಮಕ್ ದೀವರ ಆಪುಜಿ ಹಾಳಾಪುಂಡು. ಉಂದು ಅಪ ಅಪ ಮಲ್ತ್ ತಿನ್ಪುಂಡ ಚೂರು ಉಪ್ಪು ತೂಕತೆ. ಉಪ್ಪುಲ ಕರೆಕ್ಟ್ ಆತನೆ. ತುಲೆ ತೆಕ್ಕಾರದ ಸಿಂಪಲ್ ತಲ್ಲಿ ರೆಡಿ ಆತಂಡು. ತೋಜಪವೇನ್ ಕ್ಯಾಮರಾ ತಿರ್ಗಾದ್ ನಿಕ್ಲೆ ತೋಜಪವೆ. ತೆಕ್ಕರೆದೆಲ್ಲ ತಲ್ಲಿ ರೆಡಿ ಆಂಡ್. ಈತ ದಪ್ಪ ಬೋಡ ಆಪುಂಡು. ಮಸ್ತ್ ನೀರ್ ಪಾಡ್ರ ಬೋಡ್ಚಿ ಪಂಡ ತೆಕ್ಕಾರೆಲ್ಲ ನೀರ್ ಬಿಡ್ಪುಂಡು ಉಪ್ಪು ಪೂರ ಪಾಡಿ ಬೊಕ್ಕ ಉಪ್ಪು ಪೂರ ಕರೆಕ್ಟ್ ಆತ ನಿಕುಲು ತಿಯರ್. ಏತು ತುಲೆ ಏತು ಶೋಕ್ ತೋಜುನು ಶೋಕ್ ತೋಜುನತ್ ರುಚಿಲ ಉಂಡು ಆತೆ ನಿಕುಲು ಟ್ರೈ ಮಲ್ಪಲೆ. ಏತ್ ಫಾಸ್ಟ್ ಆಂಡ್ ತುಲೆ ಒಂಜಿ 5 ನಿಮಿಷಲ 5 ನಿಮಿಷ ಬೋಡು ದಾಯೆ ಪಂಡ 2 ಮಿನಿಟ್ಸ್ ಮ್ಯಾಗಿ ಆಪುಂಡು ಪನ್ಪೆ 2 ಮಿನಿಟ್ಸ್ ಮ್ಯಾಗಿ ಆಪುಜತೆ. ಐಕ್ ನನ್ನ 5 ಮಿನಿಟ್ಸ್ ಪಂಡೆಂಡ ನಿಕುಲು ತತ್ಕರೆ ಕೊಚ್ಚಿದು ಪೂರ ಆನಗ ಆಯ್ಜಿಂಡ ಬೊಕ್ಕ ಕೂಡ ಕಮೆಂಟ್ಸ್ ಮಲ್ತ್ ಪಾಡೊಚ್ಚಿ ಐಕೋಸ್ಕರ. ಇನಿತ್ತ ಎಂಕ್ಲೆನ ಸ್ಪೆಷಲ್ ಕಶ್ಪಿನಿ ಕಶ್ಪತ್ ತಲ್ಲಿ ಒಂಜಿ ಟೊಮೆಟೊ ಸಾರು ನಿನ್ನಿ ಮಲ್ಪೆ. ಐರ್ ದುಂಬು ಉಂದೆಕೊರ ಬಾಯಿ ಮುಚ್ಚೋಳ ಮುಚ್ಚಿದ್ ಉಂದೆನೊರ ದೆಕ್ಕದ್ ಪಾಡ್ದ್ ಯಾನ್ ಒಂಚೂರು ಪಾತೆರ ಉಂಡು. ಐದ್ ಬೊಕ್ಕ ಪಾತೆರುವೆ ಯಾನ್ ಐದ್ ಬೊಕ್ಕ ಪಾತೆರ್ರ ಪಿದಯ ಬರ್ಪೆ ದಾಯೆ ಪಂಡ ಮೂಲು ಶೆಕೆಟ್ ಬೇಯೊಂದುಲ್ಲ ಐಕೋಸ್ಕರ. ಅಡಿಗೆ ಪೂರ ಆಂಡ್. ಅಡಿಗೆ ಪೂರ ಆದ್ ಬತ್ತ್‌ದ್ ಇತ್ತೆ ಕುಲ್ದುನು ನನ ಜಿಯಾನಲ್ಲೇ ತೊಂಬರೋಡತೆ ಜಿಯಾನಲ್ಲೇ ತೊಂಬತ್ತದು ಉಂದೇನ ಪಂಡ ಆಯಗ್ ವನಸ್ ಪೂರ ಕೊರೊಡು. ಇಜ್ಜಿಂಡ ಜಿಯಾನ್ನ ಪೊಪ್ಪ ಬತ್ತಿ ಬೊಕ್ಕಂತ ಆಯ್ ವನಸೆ ಮಲ್ಪರೆ ಕೇನುಜಿ ಬೊಕ್ಕ ಆಯನ ಬೇತೆನೆ ನಾಟಕ ಆಯ್ ಪನ್ಯನೆ ಯಾನ್ ಕೇನೋಡು ಹಾಪುಂಡು. ಐಕ್ ಸ್ಕೂ ಟ್ಯೂಷನ್ ಬತ್ತಿ ಕೂಡ್ಲೆ ಸುರುಕು ಆಯಗ್ ಒಂಜಿ ವನಸ್ ಕೊರ್ಪುನ ಐಕ್ ಒಂಚೂರು ಗೊಬ್ಬರ ಬುಡ್ಪೆ ಪಿದಯಿ ನಿನ್ನಿ ಒರೊರ ಪೋಪೆ ಇಜ್ಜಿಂಡ ಇಜ್ಜಿ ಇಲ್ಲದ ಉಲಾಯಿ ಇಪ್ಪುವೆ. ಅಂಚ ಯಾನ್ ಇನಿ ವೀಡಿಯೋ ದಾದ ಮಲ್ತೊಂದುಲ್ಲೆ ಪಂಡಂಡತ್ತೆ ವೀಡಿಯೋ ದಾದತ್ತೆ ದಾದ ಪಂಡ ಬತ್ತನ್ ಗೊತ್ತು ನೇಕ ಪಂಡತೆ ನಿಕ್ಲೆ ಪನ್ಪೆಂದ್. ಒಂಜಿ ಎನ್ನ ಫ್ರೆಂಡ್ ಉಲ್ಲೆರ್ ಫ್ರೆಂಡ್ ಪಂಡ ಆರ್ ಯೂಟ್ಯೂಬ್ ಎನ್ನ ಯೂಟ್ಯೂಬ್ ಚಾನಲ್ ತೂವೊಂದಿತ್ತೆರ್ಗೆ ಐಡ್ ಬೊಕ್ಕ ಆರ್ ಎಂಕ್ ಕಮೆಂಟ್ ಪೂರ ಮಲ್ತದ್ ಎನ್ನ ಏನ ಪಂಡ ಎಂಕ್ ರಡ್ಡ್ ಜನ ಪಾತೆರೊಂದುಲ್ಲೆ ಇತ್ತೆಲ. ಐಕ್ ಅಕ್ಕ ಎಂಕ್ ಐರ್ನ ಚಾನಲ್ ಪನ್ಲೆ ಎನ್ನ ಚಾನಲ್ ದಲ ಪಂದ್ ಇತ್ತೆರ್ ಸಪೋರ್ಟ್ ಮಲ್ಪರ ಪನ್ಲೆ ಪಂದ್ ಎಂಕ್ಲೆ ಮಸ್ತ್ ಆಸೆ ಇತ್ತನ ಒಟ್ಟಿಗೆ ತಿಕ್ಕೋಡು ಪಂದ್ ಪಾತೆರ್ರ ಒಟ್ಟಿಗೆ ವೀಡಿಯೋ ಮಲ್ಪೋಡು ಉಂದು. ಆಂಡ ಏನ ಪಂಡ ಆರ್ ಇಪ್ಪುನೆ ಬೇತೆ ಯಾನ್ ಇಪ್ಪುನೆ ಬೇತೆ ಅಂಚ ಒಂಚೂರು ಬಂಗಾನೆತೆ. ಆರ್ನಲ ಇಲ್ಯ ಬಾಲೆ ಇಪ್ಪುನು ಎನ್ನಲ ಮೂಲು ಜಿಯಾನ್ ಇಲ್ಯನುಲ್ಲೆ ಐನ್ ಪತೊಂದು ತಿಕ್ಕುನ್ ಪಂಡ ಒಂತೆ ಬಂಗಾನೆ ಆಪುಂಡು. ಐಕ್ ತಿಕ್ಕರ ಆಯ್ಜಿ ಐಕ್ ಅಟ್ಲೀಸ್ಟ್ ಯಾನ್ ನಿಕ್ಲೆಗ್ ಪನ್ಕ ಪಂದುಲ್ಲೆ ಲಿಂಕ್ ಎನ್ನ ಆರ್ನ ಚಾನಲ್ ತಿರ್ತ್ ಪಾಡ್ವೆ ಪುದರ್ ಪನೊಡತೆ ಇತ್ತ ತೇಜಸ್ ಲೈಫ್ ಸ್ಟೈಲ್ ಬಂದು ಅರ್ನಿತ 1000 ಸಬ್ಸ್ಕ್ರೈಬರ್ಗ್ ಒಂತೇನೆ ಬಾಕಿ ಉಂಡು. ಐಕೋಸ್ಕರ ಯಾನ್ ರಿಕ್ವೆಸ್ಟ್ ಮಲ್ತೊಂದಿಲ್ಲೆ ಆರ್ಲ ಆಯ್ನಾತ್ ಬೇಗ 1000 ಸಬ್ಸ್ಕ್ರೈಬರ್ ಮಲ್ಪಡ್ ಬೊಕ್ಕ ಆಯ್ನಾತ್ ಬೇಗ ವಾಚ್ ಅವರ್ಲ ಕಂಪ್ಲೀಟ್ ಮಲ್ತದ್ ನಿಕ್ಲೆ ಮಾತ thank you ಪನಡ ಆರ್ಲ ಪಂದ್. ದಾದ ಪಂಡ ಎನ್ನೊಂಜಿ ಯಾನೊಂಜಿ ಎನ್ನು ನೀನ ಪಂಡ ಯಾನೊಂಜಿ ಯೂಟ್ಯೂಬರ್ ಆದ್ ಬೊಕ್ಕದ ಯೂಟ್ಯೂಬರ್ ನಕ್ಲು ಇತ್ತೆ ಪೊಸ ಪೊಸತ್ ಬರ್ಪೆರತೆ ಏರಿತ್ತೆ ಇತ್ತೆ ಪಂಡ ಅಕಲ್ಲ ಆಸೆಡತೆ ಮಲ್ಪೆರ್ ಪಂಡ ಯಾನೊಂಜಿ ಯೂಟ್ಯೂಬ್ ಚಾನಲ್ ಕ್ರಿಯೇಟ್ ಮಲ್ಪೊಡುಂದು ನಮಡ ಏತಾಪುಂಡ ಆತ್ ಸಪೋರ್ಟ್ ಮಲ್ಪುಗ ಪಂದ್ ಯಾನ್ ಹೆಚ್ಚಿನಕ್ಲೆ ಯಾನ್ ಸಪೋರ್ಟ್ ಮಲ್ಪೇನೆ. ದಾಯೆ ಪಂಡ ಎಂಕು ಗೊತ್ತುಂಡು ಯಾನ್ ಯೂಟ್ಯೂಬ್ ಚಾನಲ್ ಕ್ರಿಯೇಟ್ ಮಲ್ತದ್ ಇಂಕ್ ಏತ್ ಬಂಗ ಒಂದಿತ್ತೆಂಡ್ 1000 ಸಬ್ಸ್ಕ್ರೈಬರ್ ಆವರ ಪಂದ್ 1 ಸಬ್ಸ್ಕ್ರೈಬರ್ ಅಂಡಲ ಏತ್ ಖುಷಿ ಆಪುಂಡು ಪಂದ್. ಐಕೋಸ್ಕರ ಆರ್ನ ಚಾನಲ್ ದನಿಕ್ಲೆಗ್ ಪನ್ಕ ಪಂದ್ ಯಾನ್ ವೀಡಿಯೋ ಮಲ್ತೇನೆ. ಆರ್ಲ ಎಡ್ಡೆ ವೀಡಿಯೋ ಪೂರ ಪಾಡ್ವೇರ್ ಪಂಡ ಇತ್ತೆ ಊರು ಪೋತೆರ್ ಊರ್ದ ವೀಡಿಯೋ ಪೂರ ಪಾಡೊಂದುಲ್ಲೆರ್. ಬೊಕ್ಕ ಇಲ್ಲಡ್ ಬಾಲೆದೊಟ್ಟುಡು ಇಪ್ಪುನ ಬೊಕ್ಕ ಬಾಲೆದ ಪೂರ ವೀಡಿಯೋ ಪಾಡೊಂದುಲ್ಲೆರ್ ಬೋರ್ ಪೂರ ಆಪುಜಿ ಆರ್ನ ವೀಡಿಯೋಲ ಎಡ್ಡೆ ಆಪುಂಡು ಆರ್ನ ವೀಡಿಯೋಗ್ಲ ಸಪೋರ್ಟ್ ಮಲ್ಪುಲೆ ಪಂದ್ ಯಾನ್ ಪನ್ನಿ. ಬೊಕ್ಕ ದಾದ ಪಂಡ ಕೆಲವು ಜನ ಸಪೋರ್ಟ್ ಮಲ್ಪೆ ಪನ್ಪೆರ್ ಮಲ್ಪುಜೆರ್ ಐಕ್ ನಮ ದಾಲ ಮಲ್ಪರ ಆಪುಜಿ. ಯೂಟ್ಯೂಬರ್ನಕುಲು ಮಾತ್ರ ಸಪೋರ್ಟ್ ಮಲ್ಪುಲೆ ಪನೊಂದಿಜ್ಜಿ ಮಾತೆಲ್ಲ ಸಪೋರ್ಟ್ ಮಲ್ಪುಲೆ. ದಾಯೆ ಪಂಡ ಎಂಕೆಂಚ ಸಪೋರ್ಟ್ ಮಲ್ತೆರತೆ ಅಂಚನೆ ನಿಕುಲು ಮಾತೆರೆಗ್ಲ ಸಪೋರ್ಟ್ ಮಲ್ಪುಲೆ ಮಾತ ಯೂಟ್ಯೂಬರ್ನಕ್ಲೆಗ್ಲ ಸಪೋರ್ಟ್ ಮಲ್ಪುಲೆ ಪಂದ್ ಪನೊಂದುಲ್ಲೆ. ಆ ಫ್ರೆಂಡ್ಸ್ ಯಾನ್ ಈತೆ ಪಂಡ್ರೆ ಇತ್ತೇನೆ ಈತೆ ಎಲ್ಯ ವೀಡಿಯೋನ ಇಡೆಗೆ ಎಂಡ್ ಮಲ್ಪೆ ನೆಕ್ಸ್ಟ್ ದ ವೀಡಿಯೋ ತಿಕ್ಕುವೆ ಆತ್ನೇಟ ಮಾತೆರೆಗ್ಲ ಬಾಯ್ ಬಾಯ್.